ಅಂಚ ಚೋಳಿ ಎತ್ತಿನಾಂಡ ಚೋಳಿ ಎತ್ತದು ನೀನ್ ದೆಕ್ಕೊಡು ದೆಕ್ಕದು ಮೂರು ಗಂಟೆ ಒರ್ಂಬರ್ರ್ಯಾಂಡ್ ನನ್ನ ಕಜಿಪಾತಿಗಿ ಬೇಗ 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 ತೋಪು ಕೊರೊಂದಿಜ್ಜೇರು ಗೈಸ್ ಅಮ್ಮ ಫಸ್ಟ್ ದಾಯ್ತ ಪಾಡುಂದಂಡ ಪೋಡಿಗೆ ಪೋಡಿಗೆ ಒಂದೊಂದು ಗೈಸ್ ಫಸ್ಟ್ ಐಕ್ ಕುದಾರ್ದಾಯ್ತ ಒಂದು ಗೊತ್ತಿಜ್ಜಿ ಕೋಲು ಕೆತ್ತೆಲ ಒಂದದ ಮುಜಿ ಒಂದು ಎಂಚಿನ ಏಲಕ್ಕಿ ಪಲಾವ್ ಕಜಿಪುಗೆ ಸಾರಿ ಪಲಾವ್ ಕಜಿಪುಗೆ ಲಾಂಬದ ಲಾಂಬು ಕಜಿಪು ರೆಡಿ ಆಡ್ ಗೈಸ್. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಯಾನು ಹುಷಾರುಲ್ಲ ಇಂತ ಈ ವ್ಲಾಗ್ ನಾನು ಕಜಿಪ್ ಮಂತೊಂದುಲ್ಲೆ ಮಶ್ರೂಮ್ ದ ಕಜಿಪು ಲಾಂಬುದ ಕಜಿಪು ಎಂಕ್ ಫಸ್ಟ್ ಟೈಮ್ ಮಂತೊಂದಿಪ್ಪನೆ ಕಜಿಪ್ ಮಂತದ್ದು ಗೊತ್ತೇ ಇಜ್ಜಿ ಎಂಕ್ ನೂಡಲ್ಸ್ ಮನ್ಪರೆ ಗೊತ್ತುಂಡು ಮ್ಯಾಗಿ ಮನ್ಪರೆ ಗೊತ್ತುಂಡು ಬುಕ್ಕ ಕಚ್ಚಂಬರ್ ಗೊತ್ತು ನಾಡ ಕಜಿಪು ಗೊತ್ತಿಜ್ಜಿ ಇನ್ನೊಂಜಿ ಯೂಟ್ಯೂಬ್ ವಿಡಿಯೋ ತೂದು ಟ್ರೈ ಮಂತೊಂದುಲ್ಲ ಎಂಚಾಪುನ ಗೊತ್ತಿಜ್ಜಿ ಟ್ರೈ ಮನ್ಪುವೆ ಎಂಚಾಪುನ ತೂಕ ಬುಕ್ಕ ಕಜಿಪ್ ಮನ್ಪನೆಗೆ ತುಂಬ ದಾಯ್ತ ಗೊತ್ತುಂಡೆ ದಪ್ಪ ಎರ ಟಿಪ್ಸ್ ಕೇಳಿತ್ತಾರತ್ತೆ ದಾಯ್ತ ಗೊತ್ತುಂಡೆ ಇಂಚ ತಿನ್ನೋದಿ ಪೊಡಿತ್ಯಾನ ಐಸ್ ಕ್ರೀಮ್ ತೊಂದಿಲ್ಲ ಬಟರ್ ಸ್ಕಾಚ್ ನನ್ನ ಫೇವ್ರೆಟ್ ಫ್ಲೇವರ್ ಮುಂಚ ತಿನ್ನೋದಿಪ್ಪುಡು ಬ್ರೇಕ್ ಕೊರ್ರೆ ಬಲ್ಲಿ ಪಂಡ ಬ್ರೇಕ್ ಕೊರಂದೆ ಬೊಲ್ಪುಡ್ದು ಕತ್ತಲ್ ಉಂಟ ತಿನ್ನೋದಿಪ್ಪುಡು ಅಂಚರ್ತ ಸಾರಿ ದಾಯ್ತ ಅಂದ ಪಂಡ ಬೊಲ್ಪುಗ ಚಾಪರ್ಪ ಗಟ್ಟಿ ಚಾಪರುಡು ಪಿರ 10 ಗಂಟೆಗೆ ಚೂರು ಬಡ ಕೆಲ್ಸ ಮಂತನ ಬಡ ಹಾಕೊಂಡತೆ ಸೊ 10 ಗಂಟೆಗಳ ಚಾಪರುಡು ತಿಂಡಿ ತಿನ್ನೋಡು ಬುಕ್ಕ ಮಧ್ಯಾಹ್ನ ಒಣಸ್ ಪಿರ ಬೈಯಡ್ ಒಣಸ್ ಪಿರ ಕತ್ತಲೆಗೆ ಜಿಂಜ ಒಣಸ್ ಮಂತ ಬಲ್ಲಿ ಲೈಟ್ ಫುಡ್ ತೊನ್ನೋಡು ಅಂಚ ಕರೆಕ್ಟ್ 4 ಹೊರ್ತು ತಿನ್ನೋದಿಪ್ಪುಡು ಐನ ನಡು ನಡು ಗ್ಯಾಪ್ ಬಡ ಎರ ಬಲ್ಲಿ ತಿನ್ನೋದಿಪ್ಪುಡು ಅಪ್ಪಗ ನಮ್ಮ ದಪ್ಪ ಅಪ್ಪ ಕ್ಯಾಲರೀಸ್ ಜಾಸ್ತಿ ಕನ್ಸ್ಯೂಮ್ ಅಂತ ನಿಂಗೆ ದಪ್ಪ ಅಪ್ಪ ನೆಟ್ಟ ಬಗ್ಗೆ ಡೀಟೇಲ್ ಆದ ವಿಡಿಯೋ ಮನ್ಪೆ ಜಸ್ಟ್ ನಿಕ್ಲಿ ಪನ್ನೆ ಮಿಂಜಿ ಕೇಂದಿತ್ತಾರತೆ ಸೊ ಅಂಚ ಚೂರು ಟಿಪ್ಸ್ ಕೊರ್ನೆ ತಿನ್ನೋದಿಪ್ಪುಡು ಬಡ ಎರ ಬಲ್ಲಿಯೇ ಬಲ್ಲಿ ಬುಕ್ಕದೈತ ಅಂದ ಪಂಡ ಬಡ ಅಪ್ಪನಿಗೆ ತುಂಬೆ ನಮ್ಮ ತಿನ್ನೋಡು ಬಂಜಿ ಫುಲ್ ಆದಿಪ್ಪೊಡೆ ಅಂಚ ಬುಕ್ಕ ಯೂಟ್ಯೂಬ್ಗೋಸ್ಕರ ಏನೊಂಜಿ ಬೋಯದ ಮೈಕ್ ಪರ್ಚೇಸ್ ಮಾಡ್ತಿದೆ ಕೋಡೆ ಬರ್ತಿಂಡು ಬೋಯ M1 ಮೈಕ್ ಬಟ್ ಒಂದು ಈ ಮೈಕ್ ಉಂಡತೆ ಎನ್ನ ಮೊಬೈಲ್ ಕನೆಕ್ಟ್ ಆವೊಂದಿಜ್ಜಿ ಬಿಕಾಸ್ ಅವು ಎನ್ನ ಮೊಬೈಲ್ ಸಪೋರ್ಟ್ ಮನ್ಪುಜಿ 700 ರೂಪಾಯಿದ ಮೈಕ್ ರಿಟರ್ನ್ ಮನ್ಪುಜಿ ದಾಯಕ ಪಂಡೊಂದು ಸರಿ ಉಂಡು ಎನ್ನ ಅಕ್ಕನ ಮೊಬೈಲ್ ಕನೆಕ್ಟ್ ಆಪುಂಡು ಎನ್ನ ಮೊಬೈಲ್ ಕನೆಕ್ಟ್ ಆವೊಂದಿಜ್ಜಿ ಸೊ ಹೊಸತ್ ಮೊಬೈಲ್ ದೆಪ್ಪುವತೆ ಇತ್ತದ ಪುಜಿ ಸರಿ ಇಜ್ಜಿ ಬಟ್ ಕಾಸು ಬೋಡತೆ ಸೊ ಅಪ್ಪಗೆ ಎಂಕ್ ಯೂಸ್ ಉಂಟು ಅಂಚೆ ಅಂತ ತಿಡೊಂದುಲ್ಲೆ ಬುಕೊಂಜಿ ದಾಯ್ತ ಐಟಮ್ ಪರ್ಚೇಸ್ ಮಾಡ್ತೆ ಪಂಡ ಇನ್ನೊಂಜಿ ಸ್ಟಿಕ್ ಟ್ರೈಪಾಡ್ ಹೊಸತ್ ಚೂರೆಡ್ಡೆ ಅಂತನ ದುಂಬಿತ್ತನ ಅವು ಕಟ್ಟಾದಿತ್ತಂಡು ಧರ್ಮೋಜಿಕನ ಅಂಚ ಕಟ್ಟಾಂಡ್ ಅಂಚ ಒಂದು ಹೊಸತ್ ದೆತ್ತನೆ ದುರಟ್ಟ ಐಟಮ್ ಪರ್ಚೇಸ್ ಮಾಡ್ತದೆ ಒಂಜಿ ಯೂಸ್ ಇಜ್ಜಿ ಫ್ಯೂಚರ್ ಯೂಸ್ ಉಂಟು ಟ್ರೈನ್ ಎಂಕ್ಲ ಮೈಕ್ ಅಂಡ್ ಇತ್ತೆ ನಮ್ಮ ಯಾವ ಎಕ್ಸ್ಟ್ರಾ ಥಿಂಗ್ಸ್ ನಮ್ಮ ಇತ್ತೆ ಕಜಿಪ್ ಮನ್ಪುಗ ಬಲ್ಲಿ ಫಸ್ಟ್ ರಡ್ಡ್ ನೀರುಳ್ಳಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಟೊಮೆಟೊನ ಮೂರ್ದಿರೋಡು ಬುಕ್ಕ ಮಶ್ರೂಮ್ ಒಂದು ಪೇಂಟೆಡ್ ತಿಕ್ಕೊಂಡು 50 ರೂಪಾಯಿ ನಿಖಲ್ ಪರ್ಚೇಸ್ ಮನ್ಪುನಾಗ ಒಂದು ಎಕ್ಸ್ಪೈರಿ ಡೇಟ್ ಒಂಜಿ ತೂತು ಪರ್ಚೇಸ್ ಮನ್ಪುಲ ಎಕ್ಸ್ಪೈರಿ ಡೇಟ್ ಆದಿತ್ತಿನದೇ ನೋಡ್ಸಿ ಮತ್ತೆ ನಮ್ಮ ಶುರುಕು ಈ ರಡ್ಡ್ ನೀರುಳ್ಳಿನ ಕಾಯಿ ಮುಂಚಿಲ ಮೂರ್ದಿಕ್ಕ ಬಲಿ देखो इंसान डेमो तो जाते रहे तुम नॉन पुडंचा नेंदे पुडो ಇದಕ್ಕನೆ ತಚೋಲಿ ಪುಡತ ಇಂದ ಪಾಡು ವಿಡಿಯೋ ಅಂಚ ಇಜ್ಜಂಡ್ ಇಂದ ಈ ಮಣ್ಣನ್ ಪಾಡುವನ ಅಂಚ ಚೋಳಿ ಎತ್ತಿನಾಂಡ ಚೋಳಿ ಎತ್ತದು ನೀನ್ ದೆಕ್ಕೊಡು ದೆಕ್ಕದು ಮೂರು ನೀನ್ ಚೂರು ಕ್ಲೀನ್ ಅಂತದು ದೆಕ್ಕದು ಪಾಡೋದು ಪೀಸ್ ಮನ್ಪುಡ ಪೀಸ್ ಮಂತ್ ಪಾಡು ಕ್ಲೀನಿಂಗ್ ಆಂಡ್ ಗೈಸ್ ಮಶ್ರೂಮ್ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಮಶ್ರೂಮ್ ಕ್ಲೀನ್ ಮಂತ ನನಗೆ ದೆಕ್ಕೊಡು ಗೈಸ್ ಶೋಕ ಅವಳಿ ಕಪ್ಪು ಕಪ್ಪು ಪೂರ ವೈಟ್ ಅವಳು ಕ್ಲೀನ್ ಅವಳು ಕ್ಲೀನ್ ಆಡ್ ಗೈಸ್ ನಾನ ಕಜ್ಜಿ ಪನ್ಪುಗ ಬಲ್ಲೆ ಅಮ್ಮನ್ ತೋಪು ಕೊರ್ಲೆ ತೋಪು ಬೇಗ
ಗಂಟೆ ಒರ್ಂಬ ಕರಿಂಡು ಗಂಟೆ ಒರ್ಂಬ ರ್ಯಾಂಡ್ ನನ್ನ ಕಜಿಪಾತಿಜಿ ಬೇಗ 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 ತೋಪು ಕೊರೊಂದಿಜ್ಜೇರು ಗೈಸಮ್ಮ. ಓಕೆ ಫೈನಲಿ ತೋಪು ತಿಕ್ಕೊಂಡು ಆ ಪಾತ್ರೆ ಬುರ್ಚಿ ಬಂಡೇರು ಅಂಚೆ ಪಿರೊಂಜಿ ಪಾತ್ರೆ ಶಿಫ್ಟ್ ಮಂತೆ ಎಣ್ಣೆ ಪಾಡಿಯೆ ಪಿರ ಸೂ ಗೊತ್ತಾ ಒಂದಿಲ್ಲ ಫಸ್ಟ್ ದಾಯ್ತ ಪಾಡುಂದಂಡ ಪೋಡಿಗೆ ಪೋಡಿಗೆ ಒಂದೊಂದು ಗೈಸ್ ಫಸ್ಟ್ ಅವಿ ಐಕೆ ಪುದಾರ್ದಾಯ್ತ ಒಂದು ಗೊತ್ತಿಜ್ಜಿ ಕೋಲು ಕೆತ್ತೆಲ್ಲ ಬಂದದ ಮುಜಿ ಒಂದು ಎಂಚಿನ ಏಲಕ್ಕಿ ಅಮ್ಮದೈತಲ್ಲ ಮಿಕ್ ಅನ್ಪೇರೆ ಕಲಡ್ಡೇರೆ ಅಮ್ಮ ಚಮಚ ಚಮಚ ಈ ಎಣ್ಣೆ ಜಾಸ್ತಿ ಅಣ್ಣ ಅಂದ್ರೆ ಮళ్ళీ అడ్జస్ట్ మంపుగా ರಡ್ಡು ಕೂಡ ಉಂಡು ಪಡಿ ಇತ್ತನ್ನು ಅವನುಂಡು ಆಯ್ತನ ಕೊದಿಯೊಂದುಂಡು ಎಣ್ಣೆ ಇತ್ತ ನಮ್ಮ ನೀರುಳ್ಳಿ ಪಾಡಿದ ನೆಕ್ಸ್ಟ್ ಟೊಮ್ಯಾಟೊ ಕಾಯಿ ಮುಂಚಿಲ ನನ್ನೊಂದು ಫುಲ್ಲು ಕೆಂಪೌಡು ಪೂರ ರೆಡಿ ಉಂಟು ಮಂತ್ಲಿ ಇತ್ತ ನಮ್ಮದು ಮಂಜಲ್ ದೊಡಿ ಪಾಡು ಪಾಡು ಮಂಜಲ್ ದೊಡಿ ಒಂಜಿ ಸ್ಪೂನ್ ಅವ ಅಮ್ಮನ ಡೈಲಾಗ್ ಆಯ್ತಾನೆ ಉಂಟು ಆಯ್ತಮ್ಮ ಕಡಾಯರಿಜ್ಜಿ ನೆಕ್ಸ್ಟ್ ಗರಂ ಮಸಾಲ ಇತ್ತ ಚೂರು ಪರಿಮಳ ಎಲ್ಲ ಶುರು ಉಂಟು ಕಮಾನ್ ಅಕ್ಕ ಕಮಾನ್ ಕಮಾನ್ ಅವೆಂಚಿನ ಮುಂಚೆ ದುಡಿಜ್ಜಿ ಏ ಮಲ್ಲೆಜ್ಜಿ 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 ಇಪ್ಪಡು ಇಪ್ಪಡು ಖಾರ ಅವಡು ಇಪ್ಪಡು ವಿಡಿಯೋ ಇಜ್ಜಂಡು ಸಾರಿ ಗೈಸ್ ಮುಂಚೆ ದೊಡಿ ಬಾಡಿರಿಜ್ಜಿ ಒಂದು ಮಂಜಲ್ ದೊಡಿ ಗರಂ ಮಸಾಲ ಜಾಸ್ತಿ ಖಾರ ಹಾಕ್ತಾನೆ ಜನ ನನ್ನ ಒಂದು ಹೆಂಚಿನ ಅವು ಇಪ್ಪಡು ಅವು ಲಾಸ್ಟ್ಗೆ ತೆಪ್ಪುಗ ನಾನು ಹೆಂಚಿನ ಅವಳು ಬಾಕಿ ಆಗ್ತದೆ ಉಪ್ಪು ಉಪ್ಪು ಪಾಡಿಯಾ ಪಾಡು ಚೆಕ್ ಒಂದು ಪಾಡು ಪಾಡು ಉಪ್ಪಾಡು ಜೀರಿಗೆ ಪಾಡು ಗೈಸ್ ಐ ಥಿಂಕ್ ಇತ್ತ ನೀರುಳ್ಳಿ ಬೈಯರ ಅಂಡು ಕೆಂಪು ಕೆಂಪಾಂಡು ಜಿಂಜ ಡ್ರೈ ಆಡ್ ಐಕೆ ಚೂರು ನೀರು ಪಾಡ್ದು ನಿಕ್ಕಲು ಐನೊಂದು ಮನ್ಪೊಲಿ ಲಿಕ್ವಿಡ್ ಮನ್ಪೊಲಿ ಇತ್ತೊಂದು ಕೊದಿಯೊಂದುಂಡು ಚೂರು ನೀರು ಪಾಡಿ ಅಂಕಿಗೆ ಬುಕ್ಕ ಬುಕ್ಕ ಕಜ್ಪಾಯ ಅಕ್ಕ ಫಸ್ಟಿಗೆ ನೀರುಳ್ಳಿ ಟೊಮ್ಯಾಟೊ ಮುಖ ಜೀರಿಗೆ ಅರಶಿನ ಹುಡಿ ಗರಂ ಮಸಾಲ ಉಪ್ಪು ಈತ ಐಟಮ್ ಪಾಡ್ದ ಬುಕ್ಕ ಕೆತ್ತೆಲ್ಲ ಇಲ್ಲ ಏಲಕ್ಕಿಲ್ಲ ಫಸ್ಟಿಗೆ ಪಾಡಿ ಸೋಪು ಕೊದಿಯೋಡು ನೀರು ಕೊಯ್ಯೋಡು ನನ್ನ ಮಶ್ರೂಮ್ ಪಾಡತ್ತ ಇನ್ನೊಂದುಂಟು ನನ್ನ ನಿಂಗೆ ಮಶ್ರೂಮ್ ಕಟ್ ಮಾಡ್ತಿದ್ದು ಪಾಡ ನೀರು ಪಾಡ್ದು ಬೆಯ್ಯರ ದಿನ ಕೇಟ್ ಕೂಡ ನೀರು ಪಾಡು ಉಪ್ಪು ಮತ್ತೆ ಸಪ್ಪೆ ಅದನ್ನ ಚೂರು ಉಪ್ಪು ಪಾಡು ಖಾರ ಚಿನ್ನ ಖಾರ ಪಾಡು ಅಡ್ಜಸ್ಟ್ ಮಾಡ್ತಾ ನಾನು ಕಟ್ ಮಾಡಿ ನಾನು ಮುಚ್ಚೋಡು ಬೆಯ್ಯೋಡು ಸೋಪು ಲಾಸ್ಟ್ ಈ ಕೊತ್ತಂಬರಿ ಸೊಪ್ಪು ಬೇಯಿಸಿದಾಯ್ತು ಪಾನ ಬಿಸಿ ಬಿಸಿ ಲಾಂಬು ಕಜಿಪ್ಪು ಸವಿಯಲು ಸಿದ್ಧ.
And guys, manasand kajipu okay, not bad. Sadharna edde athinu, jinja edde athinu ondi okay, average athindu. And inita vlog idite, ellada vlog tikku next vlog and daitala comment manperitene panne nikla opinion and inchinala panne comment manpule book Q&A video churu delay apundu dagandu pandeyanu Q&A video manpodundu clarity barudati voice avenna mic idathu phone da mic idathu clarity barpu janchana ಬೋಯದ ಮೈಕ್ ತೆತ್ತಿನ ಬಟ್ ಅವ ಇಂಕ ಕನೆಕ್ಟ್ ಆವಂದಿಚ್ಚೆ ಅಂಚೆ ಅಕ್ಕನ ಮೊಬೈಲ್ ಶೂಟ್ ಮಾಡ್ಕೊಡ ಅಲ್ಲಿ ಫ್ರೀ ಪುನಾಗ ಮೊಬೈಲ್ ಕೇಂದ್ರ ಶೂಟ್ ಮಾಡ್ಕೊಡ ಬಂದು ಸೊ ಒಂತೆ ಡಿಲೇ ಅವು ಟ್ರೈ ಮಾಡ್ವೆ ಅಂಡ್ ನೆಕ್ಸ್ಟ್ ವ್ಲಾಗ್ ಸಿಕ್ವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಹ್ಯಾವ್ ಎ ಗ್ರೇಟ್ ಡೇ ಬಾಯ್ ಗುಡ್ ನೈಟ್